ಗಾಯ್ಸ್, ಎಂಕ್ಲಿಗೆ ಅಪ್ಲಿಕೇಶನ್ ತಿಕ್ಕ, ನಾನು ಅಪ್ಲಿಕೇಶನ್ ಫಿಲ್ ಮಂತದು. ಶ್ರೀರಾಮ ಕಲ್ಲಡ್ಕ ಕಾಲೇಜ್. ಬ್ಯಾಗ್ the ಅವಸ್ಥೆ ತುಲೆ, ಕಲ್ಲಡ್ಕ ರೋಡ್ ಬತ್ತದೆ. ಹಲೋ ಗೈಸ್, ಎಂಚೋಲರ್ ಮಾತಿರ್ಲ? ಎಂಕ್ಲಿನಿ ಪುತ್ತೂರು ವಿವೇಕಾನಂದ ಕಾಲೇಜಿಗೆ ಬರ್ತದ. ಹರಿನ ಅಡ್ಮಿಷನ್ ಆಡಿತ್ತನು ಬಿಎಸ್ಸಿ ಕೋರ್ಸ್ಗೆ. ಅಪ್ಲಿಕೇಶನ್ ತಂದ ಇನ್ ಪೂರ ಫಿಲ್ ಮಂತದ. ಇತ್ತೆ ಅಪ್ಲಿಕೇಶನ್ ಕೊರ್ರೆ ಪೋಂದುಲ್ಲ ವಾಪಸ್ ಆಫೀಸಿಗೆ. ಆ್ಯಂಡ್ let's go. ಹರಿದಕ್ಕೆಲ್ಲ ಪನೀರುಂಡ. Subscribe ಮನ್ಪುಲೆ. ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಪೋರ್ಟ್ ಮನ್ಪುಲೆ. Okay okay. ಹಾಂ. ದೀಪ. Guys, we are arrived to Vivekananda College. ಬಲ ಪೋಯ್. ಪುಣೆ ಎಂಕ್ಲ ಪೂರ ಆನ್ ಪನ್ಲೆ ಪೋಯಿನ. ಆಕ್ಚುಲಿ ಎಂಕ್ಲ ಪೂರ ಬೇಲೆ ಆತಿಜಿ. ಎಂಕ್ಲು ಮೂಜಿನ ಸಲ ಬರ್ಪುಣೆ ಬದ ಜೆರಾಕ್ಸ್ ಅವರ ಫೋಟೋ ತಿಪ್ಪಾರೆ. ಇತರ ಬ್ಯಾಂಕ್ ಫೀಸ್ ಪೇ ಮಾಡ್ತಾರೆ. ಫೀಸ್ ಪೇ ಮಾಡ್ತಾರೆ, ರಿಸಿಪ್ಟ್ ಆಫೀಸ್ ಕೊರ್ದು ಅಲ್ತಿರದ ಸೀದಾ ಕಲ್ಲಡ್ಕಗ್ ಬಾರುಂಡು. ಮೇನ ಪಿಯುಸಿದ ಮಾರ್ಕ್ಸ್ ಕಾರ್ಡ್ ಅವಲೇ ಉಂಡು. ಮಾರ್ಕ್ಸ್ ಕಾರ್ಡ್ ಅತ್ತು, ಪಿಯುಸಿದ ಅತ್ತು, ಎಸ್ಎಸ್ಎಲ್ಸಿದ ಮಾರ್ಕ್ಸ್ ಕಾರ್ಡ್ ಅವಲೇ ಒರಿತೀನಿ. ಐನೂರ ನೋಡು ಬುಕ್ಕ ಪಿಯುದ ಮಾರ್ಕ್ಸ್ ಕಾರ್ಡ್ಗೆ ಸಿಗ್ನೇಚರ್ ಪಾಡ್ದು ಪ್ರಿನ್ಸಿಪಲ್ನ ಐನು ಕೊಣಗ್ತದೆ. ಆಂಡ್ ಅಡಿಗೆ ಬೇಲೆ ಆಂಡ್. ಎಲ್ಲರದಕ್ಕೂ ಕಾಲೇಜ್ ಬೋರ್ಡ್. ಹಾಂ, ಎಲ್ಲರದಕ್ಕೂ ಕಾಲೇಜ್ ಬೋರ್ಡ್. ಆಯ್ತಲ್ಲ ಪನಾರಿ? ಆಯ್ತಪ್ಪ. ಕಾಲೇಜ್. ಅರೆ, ಅಡ್ಮಿಷನ್ ಆಡದ? What to C? ಪೂರ hard worker. Very hard worker. Clean. Guys, admission process ಪೂರ ಉಂಡು, ಬಟ್ ಎಂಕ್ಲೆ ಚೂರು ಸ್ಯಾಟಿಸ್ಫ್ಯಾಕ್ಷನ್ ಆಗ್ತದೆ. ದಾಯೆ ಪಂಡ ಜನ ಸಾಫ್ಟ್ವೇರ್ ಸರಿ ಇಜ್ಜಂದೆ. ಎಲ್ಲ ಸಾಫ್ಟ್ವೇರ್ ಸರಿ ಉಂಟು. ನಿನ್ನತ್ತು ಕಾಲೇಜ್ದ ಸಾಫ್ಟ್ವೇರ್ ಸರಿ ಇಜ್ಜಂದೆ. ನನ್ನ ಪಿರ ಎಲ್ಲ ಚೂರು ಬೇಲೆ ಉಂಟು. ಎಂಕ್ಲೆ ಕಲ್ಲಡ್ಕಕ್ಕೆ ಪೋಂದುಲ್ಲ. ಚೂರು ಚೂರು ಮಂತ ತೂಕದ ಆಯ್ತು ಅಪ್ಪಣ ತೂಕ. ನಿರಂದಿತ್ತೆ ನಾನು ವಿಡಿಯೋ ಅನ್ಪೇರಬಹುದು. ಇಜ್ಜವ ಚಿಕ್ಕ ಪಂಡೇರಿಂಡ ಬೈಕ್ ದಂಚಿ ಮನ್ಪೊಡ್ಚಿಂದು. ಓಕೆ, ಮತ್ತೆ ಕಲ್ಲಡ್ಕ ಬಾರುಂಡು ಎಂಕ್ಲೆಗ್. ಆ ರಿಸಲ್ಟ್ ಬತ್ತಿನ ಪ್ರಿಂಟ್ ದೆಪ್ಪದು ಜಿಂದ್ ಪ್ರಿಂಟ್ ದೆಪ್ಪದು. ಸೈಬರ್. ಅಂದ್ ಪ್ರಿನ್ಸಿಪಲ್ ಸಿಗ್ನೇಚರ್ ಅವಡತ್ತ. ಎಲ್ಲರದಕ್ಕ ಕಾಲೇಜ್ ಉಂಡಿಗೆ ಅಂಚ ಇತ್ತೆ ಬತ್ತಿನಟೆ ಪೋದು ಸೈಡ್ ಪಾಡ್ಪದು ಎಲ್ಲ ಕಾಲೇಜ್ ಬನ್ನ ಕೊರಿಯ. ಪರ ಮಾನಿದ ರೊಡ್ಡೆ. ಹಾ, ಇಟ್ಟೆ ಕಬಕಾದು. ಅಂಚಿನ ಧೂಳು ಗೊತ್ತುಂಡ. ಎಂಕ ಇಟ್ಟೆ ಪೋದು ಗೊತ್ತಿ ಸುರು ಓಪನೆ. ಇದು ಗೊತ್ತೇ ಅಂಚು. ಹೆಲ್ಮೆಟ್ ಉಂಡು. ಜೋರು ಬರ್ಸ ಗಾಯ್ಸ್. ಭತ್ತನ ಬೇಲೆಲ್ಲ ಹಾಕಿದ್ವಿ. ಬಿಎಸ್ಸಿ ಬಯಾಲಜಿ ಸ್ಟೂಡೆಂಟ್ ವಿವೇಕಾನಂದದ. ನನ್ನ ಟೆನ್ಷನ್ ಇಜ್ಜದ ರೀ. ಕೂಲ್, ಬಿ ಕೂಲ್. ಹೆಂಗೋ ಪಾರ್ಟಿಲ ಕೊರ್ಪೆ ಅಂತೆ ಅಡ್ಮಿಷನ್ ಆಯ್ತಾ. ಚಂಡಿ. ಒಂದು ಓ ಪ್ಲೇಸ್ ಎಲ್ಲ ಗೊತ್ತಿಜ್ಜಿ ಎಂಕ್ಲೆಗ್. ಹಾಯಬುಸ. ಹೆಚ್ಚು ನಡ ಡಿಸ್ಕವರ್ ಡಿಸ್ಕವರ್ ಅವು. Guys, we are in Kalladka, Srirama Kalladka college. Bag the ಅವಸ್ಥೆ ತುಲೆ, ಕಲ್ಲಡ್ಕ ರೋಡ್ ಬತ್ತದೆ. ಇಪ್ಪಡ ಬರಿಕಿದಿಲ್ಲ. ಒಂದು ಬೋಡತ್ತ ಡಾಕ್ಯುಮೆಂಟ್ ಪೋಯ್ ಬಲ, ನಮ್ಮ ಲೇಟ್ ಅಂಡ್. ಇನ್ನು ಪತ್ತೊಂದು ಪೋಡ ಸೀಟ್. ಬುಡ್ಜಿ ಪತ್ತೊಂದು. ಆ ಬ್ಯಾಗ್ ಉಂಟು ನಮ್ಮ ಮಿಕ್ಲೇರ ಬಯ್ಯಣಕ್ಲು ಬತ್ತ. ಇಜಿಜ್ಜಿ ಬ್ಯಾಗ್ ಉಂಟು ನೇರ ಬಯ್ಯಣಕ್ಲು ಬತ್ತಿನ ತಿರುಪೇರು. ಹೌದಾಯ್ತು, ಭಜನಾ ಮಂದಿರನಾ? ಶಿಶು ಮಂದಿರ. ಹಾ. ಜೋಕುಲ್ನ ಎಲ್ಲೇ ಜೋಕುಲ್ನ ಒಂದು. ಸ್ಕೂಲಾ? ಹಾ, ಸ್ಕೂಲ್ ಹತ್ತು ನರ್ಸರಿ ದಂಚ. ಪೋಯ್ ಬಲ. ಕಾರ್ಡ್ ಬುಕ್ಕ ಮಾರ್ಕ್ಸ್ ಕಾರ್ಡ್ ಸೀಲ್ ಪೂರ ಆಂಡ್. ಇತ್ತೆ ಎಂಕ್ಲ ಕೆಲಸ ಪೂರ ಆಂಡ್. ಗಂಟೆ ರಡ್ಡ ಆಂಡ್. 10 ಗಂಟೆಗೆ ಪಿದಾಡ್ದು ಇಲ್ಲ ಅದ್ರದ್ದು. ಬುಕ್ಕ ಮನಸ್ಸೆಲ್ಲ ಆತಿಜಿ ನನ್ನ ಸೀದಾ ಇಲ್ಲಡಿಗೆ. ಮನಸ್ಸು. ಆತೆ ಮನಸ್ಸು ಆಯ್ತಾ? ಉಂಕ ಉಂಡು. ಉಂಕನ ಉಂಕನ ಉಂಕ ಬಡ ಉಂಡು. ಎಂಕ ಬಡ ಉಂಡು? ನಿಕ್ಕ ಬಡ ಒಂದಿಜ್ಜ? ಬಡ ಒಂದಿಜ್ಜ? ಟೆನ್ಷನ್ ಟೆನ್ಷನ್ ಅಂತಾರೆ ಅಲ್ಲಿ. ಪೋಯ್ ಪೋಯ್. ಸ್ಟೈಲ್ ಬಾರಿಸು. ಯಾಕಂದ್ರೆ ತೋಡಕದ ಗೊತ್ತಿದ್ದೇನೆ ನಾನು. ಅಡಿಗೆ ಅವೇ ರೂಟ್ ಉಸಿರು. ಒಣಸ್ ಬತ್ತಂದ್ರೆ ಇದೇ ತಾರಿ ಆರ್ಡರ್ ಅಂತಾನೆ. ರೈಸ್. ಹಾಂ. ರೆಡ್ ಉಂಡಾ? ವನಸ್ ಲೆಡ್ ಎತ್ತುಂಡು. 40 ರೂಪಾಯಿ ವನಸ್ಸಿಗೆ, ಫ್ರೈಡ್ ರೈಸ್ 40 ರೂಪಾಯಿ. ಶಾಕ್ ಆಂಡ್, ಕನ್ಫ್ಯೂಸ್ ಆಂಡ್. ಅವರ ತತ್ತನ ಮಿನಿಂದ ಬ್ಯಾಗ್ ಬೊಚ್ಚ ಅದು. ತೊಂಡನ. ಪತ್ತೊಂಡ ನಾರು ಕಾತು ಬರ್ನದ. ಅಭ್ಯಾಸ. ಬುಜ ಹೋಟೆಲ್ ಎಂಕ್ಲು ಸೀದಾ ಇಲ್ಲಡೆ ಬತ್ತ. ಇಲ್ಲಡೆ ತನಕ 3 ಗಂಟೆ ಆಯ್ತಂಡು. ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದಿಲ್ಲ. ಈ ವ್ಲಾಗ್ ಎಂಚ ಆತಂಡು? ನಿಕ್ಲೆಗ್ ಚೂರಲ್ನ ಇಷ್ಟ ಆದಿತ್ತಂಡ ಲೈಕ್ ಕೊರ್ಲೆ ಆ್ಯಂಡ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ವಾ ಟೈಪ್ ದ ವ್ಲಾಗ್ ಮನ್ಪುಳಿಂದ ಕಮೆಂಟ್ ಬಾಕ್ಸ್ ಒಂಜಿ ದಾಯ್ತಲ್ನ ಐಡಿಯಾ ಕೊರ್ಲೆ. ದಾಯ್ತಲ್ ಒಂಜಿ ಕಮೆಂಟ್ ಮಂತದ್ದು ಪಲ್ನೆ. And thank you for watching, bye.